ನ್ಯೂಸ್ ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ ಫೋರ್ ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Comedy premier league, comedy premier league, comedy premier league. ಗಿರಾಕಿ ಬಾರಂದಿನ ಸೆಲೂನು, ಸೇಸುನ ರಾಜ ಶ್ರೀ ಸೆಲೂನು, ಫೈನಲ್ ಮುಟ್ಟಾನೆ ಬರುವ ಐಂಸಾರ. ಕೊರ್ಕ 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 ಐಂಸಾರ, ಕೊರ್ಕ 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 ಕೊರ್ಕ. ಮುಂದಿನ ಗೀತೆ. ಮುಂದಿನ ಗೀತೆ ಗಿರಕಿದ್ದಂದೆ ಸೇಸು ಸಾಹಿತ್ಯ ಪೆಚ್ಚಾಪುಡು ಮಾರ. ಈ ನಮ್ಮನೆ ಪುರ ಮಲ್ತದಿ ಒಂಜಿ ಗಿರಕಿನ್ನ ನನಗೆ ಖಾಲಿ ಮಲಿ ಬಂದ ಗುಲ್ಲಾಜಿ ಮೂಲು ಒರಿದಿನ ಕುಜಾಲ ನಲೊಂಡು ಬತ್ತಿನಾಗ ಅನಲ ಫುಲ್ಲು ರಸ್ ಉಂಟು. ಅಲ್ಲ ಈರಂಜ. ಆ ಫುಲ್ಲು ರಸ್ ಎಂತ ಕುಜಾಲ್ ಪೆಜ್ಜು. ಹಾ ಹಾ ಹಾ, ನೇ ಬಾರಿ ಅರ್ಜೆಂಟ್, ಬಾರಿ ಅರ್ಜೆಂಟ್ ಅಣ್ಣ. ಅರ್ಜೆಂಟ್ ಬಂಡ, ಅರ್ಜೆಂಟ್ ಅರ್ಜೆಂಟ್ ಒಂಜಿ ಕಟ್ಟದೆ ಪೋಡು. ಎಂತ? ಅರ್ಜೆಂಟ್ ಒಂಜಿ ಕಟ್ಟದೆ ಪೋಡು. ಉಂಡೆ. ಎಂಜಿನಿ? ಅರ್ಜೆಂಟ್ ಒಂಜಿ ಗಡ್ಡ. ಅಂಚ ಹತ್ತು ಮಾರ್ರೆ. ಬಕ. ಫುಲ್ಲು ಕಟ್ಟದೆ ಪುಲಿ. ಬಲೆ ಕುಲ್ಲಿ. ಹಾ. ಇಂದು ಪಲ್ಲಕ ಒಂದು ಸಂಗತಿ ಉಂಡು. ದಾದಣ್ಣ. ಎನ್ನ ಮದ್ಮೇಲೆ ಇನಿ. ಅಂದೆ ಕಾಂಗ್ರೆಸ್. ಅಂಚ ಹತ್ತು ಮಾರ್ರೆ ಅವು. ಹಾ. ಅವು ಕಾಂಗ್ರೆಸ್. ಓಲ ಆಡು ಮಲೆ. ಇಂದು ಅರ್ಜೆಂಟ್ ಅವಡು. ಓಕೆ ಓಕೆ, ಮನ್ಪು ಈರ್ ದಾಲ ಗಡಿಬಿಟ್ಟು ಅಲ್ಬಜ್ಜಿ. ಹಾ. ಇಂದು ಪಲ್ಲಕಿರ್ನ ಗಡ್ಡನ್ ದಾದ ಅಲ್ಪಗೆ. ಎಲ್ಲ ಗಡ್ಡಣ. ಹಾ. ಬಸ್ಸಲ್ಲಿ ಬಡ್ದು ಗಜಿ ಮಲ್ಪುಲಿ ಬಕ್ಕ ಎಂಚಿನ ಮಾರ್ರೆ, ಗಡ್ಡನ್ ಫುಲ್ ತೆಪ್ಪಲಿ. ಅಂಚ ಹತ್ತು ಮಾರ. ಬೊಕ? ಇರಗೆ ವಾ ಸ್ಟೈಲ್ ಅವಗೇನಿ? ಓ ಸ್ಟೈಲ್. ಹಾ. ಅವನು ಸರು ಸುರುಟಿಗೆ ಏನು ನಮ್ಮಡ ಓ ಮತ್ತ ಸ್ಟೈಲ್ ಉಂಡು. ಎಣ್ಣ ಮೂಲು ಸ್ಪೆಷಲ್ ಮೂಜಿ ಸ್ಟೈಲ್ ಉಂಡು. ಅಂದ. ಹಾ. ಓ ಪುರಪ್ಪ. ಒಂಜಿ ಸಸಿ ಕಟ್ಟು, ಹಾ. ಒಂಜಿ ರಾಮ್ ಕಟ್ಟು, ಹಾ. ಒಂಜಿ ಶ್ರೇಯ ಕಟ್ಟು, ಹಾ. ಒಂಜಿ ಜಲ್ಲಿಕಟ್ಟೆ. ಬೊಕ್ಕ ಎಂಜಿನೆ ಮೂಜಿ ಬಣ್ಣದ ನಾಲೆ ತೋಲ್ತುದು. ಹಾ, ಅವೇ ಮೂಜಿ. ಆಂಡ ಈ ಸ್ಟೈಲ್ ಪುರ ಎಂಚಾಪುನು? ಸಸಿ ಕಟ್ಟು ಬಣ್ಣ ಎಂಜ ಗೊತ್ತ್ರಿ? ಆಹಾ. ಮೀಸೆ ಗಂಟೆ ಪಾಡ್ನು ಬಾಕಿ ದೆಪ್ಪು. ಅಂಚ. ಹಾ. ಹಾ. ಈ ರಾಮ್ ಕಟ್ಟು ಬಣ್ಣದ ಗೊತ್ತ್ರಿ? ಫುಲ್ಲು ಮೂಗು ಕೈ ಬತ್ತುನು, ಹಾ. ಬಾಕಿ ದೆಪ್ಪು. ಸ್ಟೈಲ್. ಈ ಶ್ರೇಯ ಕಟ್ಟು ಬಣ್ಣದ ಅವು ಗೊತ್ತ್ರಿ? ಲಾಸ್ಟ್ ಎಂಜಿನವು? ಅವ್ ಮೀಸೆ ಕಟ್ಟ ರಡ್ಲ ದೆಪ್ಪು. ಎಂಕ ಬಣ್ಣ ಲಾಸ್ಟ್ ತಾನೆ ಅವಿ. ಹೆಂಗ್ ಗೊತ್ತಪ್ಪ ನಾವೇ ಪಲ್ಲಕ ಅಣ್ಣಗೆ ಒಂದು ಮಿಷಿನ್ ಬಾಡ್ಗನೆ ಅದು ಬಾಳೆ ದೆಪ್ಪಗನೆ. ಎಂಕ್ ಮಿಷಿನ್ ಅವಿ ರಪ್ಪ ಪೋಡಿ. ಮಿಷಿನ್ ಅವದೆ. ಆಹಾ. ಪಲ್ಲಕನ್ನ ಜಪಾನ್ ಕಂದಿನ ಮಿಷಿನ್ ಉಂಟು. ಹಾ. ದೇಕ್. ಎಚ್ಚಿಲೆ ಎಚ್ಚಿಲೆ, ಅವು ಮಿಷಿನ್ ಪತ್ತು ಮಲ್ಪುಲೆ. ಗಡ್ಡದ ಪೆರ ಕಟ್ಟಿಂಗ್ ಮಿಷಿನ್ ಕಾತಾಂದಿನ ಮಾರ್ರೆ. ಎಚ್ಚಿನೆ ಅವು. ಆ ಚೂರ್ ತತ್ತು ನಾಂದಿ. ಎಂಕ್ ಬಾಳ್ಲೆ ಅವು ಮಿಷಿನ್ ಪುರ ದಾಲ ಹೊಡಿಸಿ. ಕುಲ್ಲೆ ಕುಲ್ಲೆಗೆ ಅಣ್ಣ ನಾನು ಒಂಜಿ ಕೇನಡ. ಎಂಜಿನ? ಅವು ಗಡ್ಡ ದೆಪ್ಪುನ ಅತ್ತ? ಅವು ಗಡ್ಡದ ಪುರ ಹತ್ತು ಮಾರ್ರೆ. ಅತ್ತ. ನೇ ಎಂಕೊಂಜಿ ಕ್ಯಾಂಡ್ರ ಎತ್ತೀನಿ. ಆ ಬಲ್ಲೆನ. ಅಲ್ಲ ಎದುರುಡು ಬೋರ್ಡ್ ಬಾರ್ದರ್ತ ಹುಸೇನ್ ಬೋಲ್ಟುನ. ಹಾ. ಆ ಇಡಿ ಬರ್ಪೇನ. ಬೊಗ. ಹ? ಆಯ್ತು, ಮೆನ್ನ ಸೆಲೂನ್ ಬರಂದಿತ್ತಿನತ. ಓ ಅಂತ. ಅಲ್ಲ ಸೈಡ್ ದ ಕುಜಾಲ ಅವು ಯಾನ ಮಲ್ಲಿ ನೆಕ್ಸ್ಟ್ ಟೈಮ್. ಅಂತೆ. ಹಾ. ಮುರಾಣಿ ಬತ್ತ ಬಂಡೆ. ಹಾ. ಕೇಸನ್ನ ಎಂಕ್ ನನ್ನ ಬಲಿಪೆರ ಬಾರುಂಡು, ಗಡಿ ಗಡಿ ಸೆಲೂನ್ ಬರ್ರೆ ಅಬುಜಿ, ಎಂಕ್ ಪರ್ಮನೆಂಟ್ ಎನ್ನ ಕುಜಾಲ್ ತಾಲುಡು. ಅಂದಂದು. ಎಂತು ಎನ್ನ ಸೆಲೂನ್ ಪುಣ್ ಬೈಕಂ ಪಡ್ಡತ್ತ. ಅಂದು. ಒಂಜಿ ಈತಿ ಕೆಮಿಕಲ್ ಕಾಂತಿ ದೆತ್ ಮಂಡೆ ವಡ್ಡಿ ಇನಿಕ್ಕಾಂಡಲ ಮಂಡೆ ಒಂಜಾಲ ಕುಜಾಲ್ ಕೊಡಿದನ ಆ ಬಲಿಪೆರ ಪೋಯಿನ. ಬೊಕ ತಿರ್ತ ಕುಡಂಜಿ ಫೋಟೋ ಉಂಡದೆ ಬೋರ್ ಮಂಡದರ್ನ. ಹಾ. ಅರಡ ಕುಜಾಲ್ ಇತ್ತಿನತ್ತಿ. ಇತ್ತಿನ ಅವಲ್ತ. ಹೊಲ್ತ. ಒಬಿಯೋ ಮಂಡ. ಅಂಕೊಂಜಿ ರಪ್ಪ ಸೇವ್ ಮಾಡ್ಬಿಡ್ಲಿ. ರಪ್ಪ ಕ್ಲೀನ್ ಮಾಡ್ಕೊ ಇದ್ದಾಲ ಗಡಿ ಬಿಟ್ಟು ಒಂಜಿ. ಇಂದೆ ಈರಂಜ ಕಲಪುನಿ ಈರಂಜೆ ಇಂದು ಮೋನೆ ಹಾಕಿರತ್ತೆ ನೀರು. ಈ ಪಿದೆ ಬೋದು ಬಂಡ್ರದ್ಲೆ ಬಲ್ಲೆ ಮಾರ. ಎಂಜಿನ ಅಂದು? ಸೆಲೂನ್ ಬತ್ತೆ ಒಂಜಿ ಬಟ್ಟೆ ನೀರು ಕೊಡ್ತೀನಿ. ಆ ವಾ. ಪುರ. ನಂಗೆ ಸೇವಿಂಗ್ ಒಂಜಿ ರಪ್ಪ ಅಣ್ಣ ಆತೆ ನಮ್ಮ. ಆವ. ವಾ ನಮ್ಮ ಧೂಳು ಮಾರ ಆಯ್ತು. ದೂಲು ಸೆಲೂನ್ ಉಪ್ಪು ನೋಲು. ಓಲು. ಬೈಕಂ ಪಡ್ಡತ. ಆ ಕಟ್ಲೆ. ಗಿದಪ್ಲೆ ಗಿದಪ್ಲೆ, ಓ ದೇವರೇ. ಕೆಚ್ಚಿಲೆ ತುಲ್ಲಾರು ನೀರು. ಅವು ಯಾನ್ ಚಾರ್ನ ಒಟ್ಟಿಗೆ ಕಟ್ಟಿನಿ. ನೀರು ಕೆರ್ಪರ ಆಂಡ್ ರಪ್ಪಂಜಿ ಗಡ್ಡಂದೆ ಬಿಡ್ಲಿ. ನೇ ಹೆಚ್ಚಿನವು. ಹಾ. ಇಲ್ಲ ಫೋನ್ ಇಜ್ಜ? ಫೋನ್ ಪಂಡಿಂಜಿನ. ಓ ಓಂ ಪಂಡ ಈತ್ಮಲ್ಲ ಡಬ್ಬೆ ಒತ್ತನ 100 ಅರ್ಪುಂಡು ನೆಟ್ಲ ಕಲಪನ 100 ಅರ್ಪುಂಡು ಈ ಗರಿಬಿಡಿ ಬಚ್ಚಿ ಗೊತ್ತಾಡದೆ ಆ ವಾವ್ ಎಂಡ ಕೂಡ ಸೇತನ್ ಫೋಮ್ ಇತ್ತು ನೀ ಇನ್ನು ಬಲ್ಲ ಕಣ್ಣನ ಮದಿ ಮೇಲು ಅದೇ ಕೋಟೆಯಲ್ಲಿ ಬಂತಿನತಿ ಕೋಟೆಲ್ ಆ ಬಲಗ ಆ ಡಬ್ಬಿಡು ಮತ್ತೆ ಇಂಜಿನ್ ಐಟ್ ಉಂಡ ಐಟ್ ಪೂರ ಅಂದ ಉಂದಲೆ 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 ಹಕ್ ಎಂಜಿನ ಐಟ್ ಪಿಲಿಕ್ ರಂಗಾಕುನ ಮಾರೆ ಬೇತದಲ್ಲ ಪ್ರಸಿದ್ಧಿ ಬೇತೆತ್ತು ನೀ ಕೋಟೆ ಪೂರ ಜೋಗುಲ್ ಕೊಂತೆ ಜೋಗುಲ್ ದೇವೇದಿ ಅವು ಎಣ್ಣ ದರ್ಶನ ವೇದಿ ಇರುತ್ತೆ ದರ್ಶನ ಮಾಡ್ಕೊಂಡಿರಿ ಅಂಚತ್ತು ಅವಿತ ಪಾತೇರ್ನ ಶಾವ್ ದರ್ಶನ ಅತ್ತಿ ಬಗ ಅವು ಸಂದರ್ಶನ ಮಾರೆ ಅವೇ ಪೂರ ಲಕ್ಕದ ಕೊಂತ ಪೂರ ಮಾರಿ ಇದು ಪುಣ್ಯನ ಇಂದು ದೋಲ ಪೂಜೆ ಅಂತ ಜಾಗ್ರತೆ ದೇವರ ಓ ಅಲ್ಲೇ ಮೀನ್ ಬತ್ತೀನಿ ಮೀನ್ ಬತ್ತೀನಿ ಅತ್ತವು ಓಕೆ ಫೋನ್ ಬತ್ತೀನಿ ಓ ಹಲೋ ಹಲೋ ಹಾ ನಾನ್ರಿ ಸುಬ್ರಹ್ಮಣ್ಯ ಮಾತಾಡ್ದ ಯಾರೋ ಸುಬ್ರಹ್ಮಣ್ಯ ಎಲ್ಲಿಂದ ಹಾವೇರಿಯಿಂದ wrong number wrong number ಸಂತೆಯಲ್ಲಿ ಬರೋ ಫೋನ್ ಮಾಡ್ಬಿಡಿ ಓ ಹಲೋ ಹಲೋ ನಾನ್ರಿ ಸುಬ್ರಹ್ಮಣ್ಯ ಮಾತಾಡ್ದ ಏ ರಾಂಗ್ ನಂಬರ್ ಏ ಹಲೋ ಹಲೋ ನಾನು ಸುಬ್ರಹ್ಮಣ್ಯ ಹೌದಾ ನಾನು ಧರ್ಮಸ್ಥಳ ಇದೇ ಫೋನ್ ಮತ್ತೆ ಬರೋದು ನೀನಾರ ನಾನು ಮುರುಡೇಶ್ವರ ಎಲ್ಲ ಕಟ್ಟದೆ ಪುಲಿ ಈಗ ನಿನ್ನ ಮೊಬೈಲ್ ಗುರು ಅಲ್ಲಕ್ಕ ಹೇಗೆ ಮೊಬೈಲ್ ಗುರು ನೀ ಕಾಲ್ ಮಾಡ್ಬರಂಡು ಕಾಲ್ ಮಾಡ್ಬರೀ ಓ ಸ್ವಿಚ್ ಆಫ್ ದಾಯ್ ಮಾಡ್ತೀನಿ ಸ್ವಿಚ್ ಆಫ್ ದಾಯ್ ಮಾಡ್ತೀನಿ ನಾನು ಬೇಲಾಲ್ ಮಾಡಿ ನನ್ನ ಕಾಲ್ ಬರ್ರಿ ಹಿಂಗೆ ಡಿಸ್ಟರ್ಬ್ ಬರ್ರಿ ನುರೆಜ್ಜೆ ನುರೆಜ್ಜೆ ಬರ ಬರ ಅನ್ಪುಡು ಇಂಕೆಲ್ಲ ಹೊರಾರ ಅಂಬರ ಪಾಪಿ ಮುಲ್ ಮುಲ್ ಪೂರ ಪರಿದು ಹೋಗು ಬಗ ಸೇಸನ್ನಿ ಹಾ ಚಾನ ಅತ್ತಮೆ ಸರ್ಬತ್ತ ಏ ನೂರಾಕ ನೂರಾಕಾಲ ಎತ್ತಿನ ನೂರಾಕಾಲ ಪುಣತ ಏರ್ಲ ನೂರಾಕಾಲ ನೈಟೆ ಬೊಕ ರಡ್ಡು ನೂರಾಕಾಯಿ ಪಾಡ್ಲಿ ನೂರಾಕಾಯಿ ಪಾಡ್ರೆ ಬೇ ಮೂಲೆ ನಾನು ಬಂಗಾರ ದೆಕ್ಕುನ ಬೊಕ ಕರ್ಬ ದೆಕ್ಕುನತ ಯಬ್ಬಾ ಯಾನ್ ಕರ್ಪಣ ಕರ್ಪದಂಚಿನ ಜೋ ಬನ್ನಿ ಈ ರಿಂಚಮ ಅಂತ ಮೇರ ದಮ್ಮಿನ ಬೋರ್ಡ್ ನದೇ ಹೊರ ದಮ್ಮದೆ ಬಿಡ್ಲೆ ಬಿಡ್ಲೆ ಏ ಈ ರಾತೆ ಬನ್ನಿ ಬಿಡ್ರೆ ಸೈತೆ ಸೈತೆ ಏ ಮಿಂಜಿ ಅವ್ ಫೋಡ್ರದ ಸ್ಮೆಲ್ ಬೋತನ ಅಂದದೆ ಹಾ ಯಾವ ಅಣ್ಣ ರಪ್ಪ ಒಂಜಿ ಗಡ್ಡದ ಎತ್ತು ಬಿಟ್ಲೆ ಯಾವ ಯಾವ ದಾದೆ ಎಂದು ಬರ್ಚಂದ ಅಂದು ಕೂಲಿಪುರ ಬೋತು ಎಂಚಿ ನರಕೈ ಅಂದಮೆ ಶೇ ಕೊರ್ಪರ ಇಲ್ಲ ಬರಿ ಬಂದಿಲ್ಲ ಈ ನನ್ನ ಬತ್ತಿನಗಲೇನು ಗೊತ್ತಾ ನಿಂಗೆ ಪೂರ ನಿನ್ನ ಏ ದಾದ ಗೊತ್ತುನಿ ಯಾನೊಂಜಿ ಕುಡ್ಲಾಗ ಬಾರ್ಗ ಪೋಯಿನಿ ಮಾರ ಒಣಸುಗು ಹಾ. ಒಂಜಿ ನಿಮಿಷ ಏನ ಕೇಳಿ ಬಾರ್ಗ ಪೋಯಿನಿ ಎಂಚಿನ ಅವಸ್ಥೆ ಹಾ. ಅವ್ಲನದೆ ರಡ್ಡು ಪೊಲೀಸ್ ಆಗ್ಲುಲ್ಲೇರು ಹಾ. ನೀಲಿ ಅಂಗಿಲ ಕಪ್ಪು ಪ್ಯಾಂಟ್ಲಿ ವಾಚ್ಮ್ಯಾನ್ ನಕಲ್ಮೆ ವಾಚ್ಮ್ಯಾನ್ ನಕಲೆ ನೇ ವಿಷಯ ಮನ್ಪೆ ಓಡಿ ಮುಟ್ಟ ಕಲ್ಜಿಗೆ ಮಂಡ ಪೊಂಜೋನಕ್ಲೆ ಬಾರ್ದೊಲೆ ಬೋಪಿನಿ ಬಾರ್ದ ಬಿದೆ ಬರ್ಪಿನಿ ಇಂಚ ಅಂಡ ಇಂಚ ಮಾರ ಒಂಜಿ ಆನುಲಿಜ ಪೂರ ಪೊಂಜೋನಕ್ಲೆ ಬಾರ್ಗ ಬೋಪಿನಿ ಅಂದ ಹಾ ಅವು ಅಂಚಿನ ವಾ ಬಾರ್ಮೆ ಅವು ಮಲಬಾರಿ ಅವು ಬಂಗಾರದ ಅಂಗಡಿ ಮಾರೆ ಮಲಬಾರ್ ಗೋಲ್ಡ್ ಬ್ಯೂಟಿಯೊಂದಿಗೆ ಒನಟೆ ಅಂದ ಸನ್ನಿ ಮೀರ್ರೆ ಮನ್ಲಕ ಅನ್ನಿರೋಲು ಯಾನ್ ಉಲ್ಲಾಸ್ ಬಾರ್ಡು ಬಗೆ ಎಂಚಿನ ಮಾರ್ರೆ ಯಾನ್ ಕಲ್ಯಾಣ ಬೋತೀನಿ ಇರೇ ಮರ್ಲೇವಲ್ಲ ಇರೇ ಬಂಗಾರದ ಅಂಗಡಿ ಬರ ಸನ್ಯ ಅದೇ ಬೂದಿ ಪೆತ್ತೆ ಕಲ್ಯಾಣ ಮಣ್ಣ ಆತ್ಮಲ್ಲ ಬಂಗಾರದ ಅಂಗಡಿ ಮಾರೆ ಅಂದ ಮಂಡೆ ಸಮಯ ಚಂದ್ರಪುರ ಅತ್ತಮೆ ಹಾ ಈತ ಬಾರಿ ಮಲ್ಲ ಜನಗೆ ದಾಗಿ ಹಾ ದಾಗಿ ಜಾಗ ನಿಕ್ಕು ಪಂಡ ಗೊತ್ತಾವಜಿ ಇತ್ತೆತ್ತ ನಿಕ್ಕು ಪಾಪದಕ್ಕಲ್ಲ ಸೆಲೂನ್ ಪೂರ ಆಪಿನ ಜದ ಈರರ ಕುಲ್ಲೆ ಮಾರೆ ಮಂಡೆ ಸಮಂಡೆ ನಿಕ್ಕು ಒಂಜಲ ನೆತ್ತರ್ ಮೀನು ಬೈದುಂಡ ಅಣ್ಣ ಹಾ ನೆತ್ತೇರ್ ಬತ್ತ ಆತು ಸಾರಿ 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 mistake and sorry ಎಂಚಿನ ಬಿಚ್ಚಿಗೆ ಮಾರ್ರೆ ಬಡಪದ ಕುಲ್ಲು ಮಾರ್ರೆ ಸಾರಿ ಸಾರಿ they ಯಾ ಒಂಜಿ ನಿಮಿಷ ಒಂಜಿ ವಿಷಯ ಒಂಜಿ ವಿಷಯ ಪನ್ಪೆ ಕೇಳ್ನೆ ಓ, ಇಂದು ವಿಷಯ ಮಾತಿರ್ಲಿಕ್ಕೆ ಏನೋಡು ದಯಪಣ್ಣ ಗಿತ್ತ ಪೂರ ವಿಷಯ ಎಲ್ಲ ಜಾತಿ ಬ್ಯಾಗ್ ನಮ್ಮ ಜಾತಿ ಜಾತಿ ನೀ ನಮ್ಮನೆ ಮನ್ಪುನಿ ಯಾಕಂದು ಬೆಚ್ಚಾಪುಣಿ ಒಂದು ಉಂತೋಡು ಒಂದು ಉಂತೋಡು ಯಾನ್ ಬಾತಿವರೆ ಇಲ್ಲ ಒಂದು ಉಂತೋಡು ಅವು ಉತ್ತೋಡು ಈ ಜಪ್ಪಾಡು ಓಡೆ ಕಣ ಏಯ್! ಆಂಡ ಒಂಜಿ ವಿಷಯ ನಾನು ಮಾತಿರಲ್ಲ ಮೆಚ್ಚುವೆ ಎಂಚಿನ ಮಾರ್ರೆ ಈ ಟೈಮುಡು ಒವ್ವೇ ಒಂಜಿ ಜಾತಿ ತೂ ಅಂದಲ ಉಪಕಾರ ಮನ್ಪೇರು ಏಪ ಮನ್ಲಿಗೆ ಏಪ ಏಪಮೆ ಎದುರು ಪೊಲೀಸ್ ಆಗಲಿ ಕೇಸ್ ಮಾಡ್ನಾಗ ಅವೊಂದು ಬಲ್ಲಗ ಈ ಉಯಿರು ಮರ್ದು ಉಡ್ಪಿನ ಇದು ಬಲ್ಲಗ ಅನ್ನೆರ್ನವ ಜಾತಿ ಎನ್ನ ಚಪಾತಿ ಬಕಚ್ಚಿರ ಮಾರೆ ಬೆಚ್ಚ ಪುಡಿಕ್ ಎನ್ನ ಚಪಾತಿ ಛೇ ಯಾರು ಇಂತ ಪತಿಪೇ ಮಾರೆ they ಬಲ್ಲಕ ಬಾರಿ ಮಲ್ಲೊಂಜಿ ಕಟ್ಟೆ ಓ ಅಣೆಕಟ್ಟು ಏ ಅಣೆಕಟ್ಟ ತಿಗಲ್ಲ ಟ್ಯಾನ್ ಅಂದ್ ಕಟ್ಟದ ಬಾರಿ ಮಲ್ಲ ಮರಲೇ ಏರಿ ಎನ್ನ ಬದಲು ಗೊತ್ತಾನ ಎಂಜಿನ ಕಟ್ಟೇಶ್ ಎನ್ನ ಇಲ್ಲಡು ಪೊಪ್ಪ ಮದಿತೀನಿ ರಮೇಶ್ ಆಂಡ ಜನಕಲು ಪೂರ ನನ್ನ ಕಟ್ಟಾಡ್ದು ಇಬಕ್ಕ ಕಟ್ಟೇಶ್ ಇದೇ ವಿಷಯ ಬಾರಿ ಮಲ್ಲೊಂಜಿ ಕಟ್ಟೆ ನಮ್ಮ ಲಕ್ಷ್ಮಣ ಕಲ ಬಾರಿ ಬಿಗಿತ ಅಂದ? ಮೇ ವಿನಿತ್ ಗುಡಿಯಾರೆ ಮಾರ ಕೋರಿ ಹೆಚ್ಚಿನ ಪನ್ಪರು ಸಭೆ ಕೇಕೆ ಆತನು ಫುಲ್ ಘಟಾನಿ ಘಟಿನ ಕಟ್ಟ ನಮ್ಮ ಕಾವೂರ್ದ ಬಾಲು ಮೇರೆ ರಾಮದಾಸ್ ದಂಡೆ ಗುಂತುದೀನಿ ನೇ ಆದಿನ ದಂಡೆ ಆ ರೈಡ್ ಅನ್ನಗ ಬಲಿಪೇರೆ ಇರಕ್ಕೆ ದಾದಕ್ಕೆ ಕಟ್ಟದ ಬರ ಬಾರಿ ಕಟ್ಟೆ ಒಂಜಿ ಎದುರ್ದ ಬೊಲ್ಲೆ ಕೋರಿ ಇತ್ತಿನ ಮಾರೆ ನಮ್ಮ ಎದುರ್ದವ್ ಏರ್ನ ಬೊಲ್ಲೆ ಕೋರಿ ಅವು ರಾಜ್ಯೋತ್ಸವ ಪ್ರಶಸ್ತಿ ಸುನಿಲ್ ನೆಲ್ಲಿಗುಡ್ಡನ ಕೋರಿ ಅತ್ತಿ ಅಂದ ಬಾರಿ ಕೋರಿ ಎಂಜ ಕಾದ್ವಾ ಮುರಣಿ ಕಾದದನು ನಮ್ಮ ಮನ್ಲಕ್ಕೆ ಒಂದು ಕಟ್ಟವಳು ಕಟ್ಟ ಮೂಲ ಟೌನ್ ಹಾಲ್ ಬಕಚ್ಚಿನ ಮಾರೆ ಯಾನ್ ಇರ್ನ ಕಟ್ಟದೆ ಪೋಡ ಯಾನ್ ಇರ್ನ ಕಟ್ಟದೆ ಪೋಡಿ ಈ ಓಟೆ ಕುಂತೀನಿ ತಪ್ಪ ತಪ್ಪ ಅಲೆ ಗಂಟೆ ತುಲೆ ಗಂಟೆ ತುಲೆ ಒರ್ಂಬ ರ್ಯಾಂಡಲೆ ಇರು ಇರು ಗಂಟೆದ ಬಗ್ಗೆ ಟೆನ್ಷನ್ ಮಾಡ್ಬಚ್ಚಿ ಬೊಕ ಅವು ಉಂತುದು ಇರು ಗಡಿಬಿಡಿ ಅನ್ಬಚ್ಚಿ ಸೇಸಣ್ಣ ಒಂದು ಎಲ್ಲದ ಪೇಪರ್ ಉಂಡಾ ಎಲ್ಲದ ಪೇಪರ್ ನಿನ್ನಿತ ಅನ್ನೊಂದು ಓದು ಆಮ ರೈಟ್ ಒಂದು ಎಡ್ಡೆ ಎಡುಕೆ నేను ಪಂಡ್ರೆ ಇರು ಓಟೆ ಗಂಡೆ ಇರ್ತೀನಿ ಓಹೋ ಸೈತೆ ಸೈತೆ ಯಾರು ಐಕ್ ಮಂಡೆ ಚಮಚೆ ಐಕ್ ಮಂಡೆ ಚಮಚೆ ಐಕ್ ನಾ ಮಾಡ ಐಕ್ಕುನತ್ತ ಈ ರಲ್ಲ ದಾರ ಟೆನ್ಷನ್ ದಾಲ ಅಲೆ ನೆತ್ತಿರುಂತುಜಾ ನಿನ್ನ ಬ್ಯಾಂಡೇಜ್ ಹೊಲ್ತು ಬ್ಯಾಂಡೇಜ್ ಅತ್ತು ಪಗ gum tape gum tape ಆದ್ರೆ wire the skin ಬಿಡ್ತೀನವೆಂದು ಯಾನು ಇನ್ನಿತ ಮದಿಮೆ ಎಂದು ಜಿಲ್ಲೆಯ ಹೆಸರಾಂತ ನಿರೂಪಕ ವಿಜೆ ವಿನೀತ್ ಮೇಲೆ ಮೀಟು ಅಪವಾದ ಈ ಮೀಟು ಪಂಡ ಇಂಜಿನಿ ಮೀಟು ಬಣ್ಣ ಗೊತ್ತುಜಾ ಇಜ್ಜಿ I love you ಬನ್ನಿಗೆ I love you meet ಏಯ್ ಅಂಚತ್ತಿ ಈ ಮೀಟುದ ಬೇರೋಡು ಎನ್ನಂಚಿನಗಲಿ ಸಾದಿ ನಡಪೆರುಂಡಿ ಅಂದಮೆ ಅವು ಸರಿ ತಿನ್ನಕ್ಲೆಗ ಅವನು ನಿನ್ನಂಚಿನಕ್ಲೆಗೆ ಬಂಗ ಸಿ ಅಂಚತ್ತಿ ಯಾನಂಜಿ ಪನ್ಪೆ ನಮ್ಮ ಆಣುಲು ಪುರ ಮಣಿಪಂದೆ ಕುಲ್ರೆ ಬಲ್ಲಿ ಪೊಣ್ಣುಲು ಮೀಟು ಕೇಸ್ ಪಾಡ್ನಾಗ ನಮ್ಮ ಆಕಲೆಗ್ ಕುಡಂಜಿ ಕೇಸ್ ಪಾಡು ಓ ಓ ಲೂಟು ಅವು ಎಂಜಿನಮೆ ಲೂಟು ಆಕಲ ಆನೆಡ್ ದಿನ ಮುಟ್ಟ ನಮ್ಮ ಆಣುಲ್ನ ಕಾಸು ಲೂಟಿನೇ ಇತ್ತವೆ ಮೇ ಪೇಟೆ ತಿನ್ಪೇವು ಆಯ್ತು ಗ್ಯಾರಂಟಿ ಬೇಡ್ತೀನಿ ಬೈ ಎಂಚಿ ಸಾವಿರದ ಪೇಪರ್ ಲೇ ಲೇಪರ್ ರಂಚೆ ತಕ್ಕುನೆ ಪೇಪರ್ ರಂಚೆ ತಕ್ಕುನ ಸಾರಿ ಸಾರಿ ಎತ್ತಾಜಂತ ಮುಸುಂಡು ತಕ್ಕು ವಾಡ ಗಾಟೆ ದೆಪ್ಪನ ಬಿಡುದು ಮರಲೆಲ್ಲ ಕಾಣ್ತು ದೆಪ್ಪಲೇರ ಲಾ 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 ನೆಟ್ಟೊಂಜಿ ಹುಚ್ಚು ಎಪ್ಪುಲ್ ದಿನ ಗೇಮ್ ತಿತ್ಕೊರ್ಲೆ ಉರು ಹಾಕೊಂಡು ಈ ಮಣಿ ಬದಪು ಹುಚ್ಚು ಕೊಡಪನುಂಡಾವ ಸರಿ ಅಪ್ಪನ ಅನುಕೂಲ ಏನು ನಮ್ಮ ಇನ್ನು ಕಟ್ಟಿದ್ದಮೆ ಉಂಡು ನೆಟ್ ಜಲ್ಲಿ ದರ್ಪಣ ಉಂಡ ಜಲ್ಲಿ ದರ್ಪೊಚ್ಚಿ ಮತ್ತೆ ನನ್ನ ಮಂಡೆ ದರ್ಪು ಹೊರ ಕುಳ್ಳು ಮಾರೆ ಅವಳು ಸಾವು ಇನಿ ಕಟ್ಟೆ ಇನಿ ಕಟ್ಟುಂಡು ಕಟ್ಟಣ್ಣ ಪಲ್ಲಕ ಅಣ್ಣನ ಮದುವೆ ಎನ್ನ ಮದುವೆ ಆಸ್ಟ್ರೇಲಿಯಾಡು ಎಕ್ಕಾರ ತಿಂಚಿ ಪಣೊಂದುಲ್ಲ ಕೋಟೆಯಲ್ಲಿ ಕೋಟೆಯಲ್ಲಿ ನಿಂದು ಹಲೋ ಅಣ್ಣು ಓಲರ್ ಮೇ ಅಂದ ಎಂಚ ಎಂಚ ಆ ಒಂಜಿ ನಿಮಿಷ the ಒಂಜಿ ಕರ್ಬೋಲೆಲ್ಲ ಬೊಲ್ಲೆಲ್ಲ ಬುಡೊಂದುಲ್ಲ ದಾದಂಪುಗ ದೆಪ್ಪಗಣ ಎಂಚ ಮೇ ಅಂದ ಬೊಲ್ಲೆ ಕಮ್ಮಿದ ದೆಪ್ಪಗಣ ದೆಪ್ಪಗ ಕೊರ್ಕಣ ಅಂದು ದೆಪ್ಪುಗ ಈ ಸಲ ಒಂಜಿ ಕೊರ್ಕ ದೆಪ್ಪುಗಮೆ ಅಣ್ಣ ದಾದ ಅಣ್ಣ ಸುರು ಎನ್ನ ಗಡ್ಡ ದಿಪ್ಪುಲೆ ಮಾರ ಯಾರು ದಾಯಿಡೆ ಬೈದೆಲ್ಲ ಹಲೋ ಅಣ್ಣ ದೆಪ್ಪ ದೆಪ್ಪು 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 ಬೋಡ ಇರೇ ಬೋಡ ಆ. ಏತು ಆ ಅರೆ ಸೇಸಣ್ಣಗೆ ಐದು ಸಾವಿರ ಪಡ ಐನ ಐನ ಐನು ಪಡ ಆ ಎಂಕ್ ರಡ್ಡಿ ಅವಂಬೆ ನಮೆ ಆ ನಮ್ಮ ಎಂದು ಬಂಡೆ ಎತ್ತಿ ಐದು ಸಾವಿರ ಯಾನ್ ಐನದು ಬಂದು ಎಂದಿನ ಮೇ ಇರು ಫಲಿಪವರ ಅಂದ್ ಮಾರ ಸಾವು ಹೆಂಗ್ ಜನ ಬಜ್ಜಿ ನಮ್ಮ ಯಾಪಲ ದೇವರು ನಮ್ಮನ್ನ ಕೈ ಬಿಡ್ಬಿಜೆ ನಮ್ಮ ಕೋರಿ ಹೊಟ್ಟೆ ಮಂಟೆ ಅದು ಬರ್ಕೊಂಡು ನಿನ್ನ ಕರ್ಮ ನಿನ್ನ ಪಲ್ಲಕ ಪೊಣ್ಣೋಲ್ ತನ್ನ ಪೊಣ್ಣು ಉಗಾಂಡದ ಪೊಣ್ಣು ಬಜಿಪದ ನೂದು ಸತಿ ಬಂದೆ ನಾನು ಎಲ್ಲ ತುಲೆ ಓಟೆ ಹಲೋ ಪನ್ಮೆ ಅನ್ನು ದಾದಾ ಶೇ ಎಂಜಮೆ ತಾತಂಬೆ ಓ ಪನ್ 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 ಸರಿ they ಸೇಸಣ್ಣ ಇಂದು ಬೊಲ್ಲೆ ಪೌಂಡಿಗೆ ಯಾನ್ ಎನ್ನಾತಿಗೆ ಮೂಲೆ ಎನ್ನಾತಿಗೆ ಪೇಲ ಬಲ್ತು ನಿತ್ತಿ ಯಾನಿಡ್ಡ ಪಂಡೆ ಕುಲೆ ಯಾನಿಡ್ಡ ಪಂಡೆ ಬುರ್ಚಿ ಬುರ್ಚಿ ಕೊರ್ಕ ಕೊರ್ಕ ಅಂದ್ ಪಂಜನ ಇರ್ ದೆಪ್ಪುಗ ಬನ್ನಿ ಮಾರೆ ನಿನ್ನ ಹೆಚ್ಚಿನ ಅವಸ್ಥೆ ಮಾರೆ ಇತ್ತ ಬೊಲ್ಲೆ ಪೂಜ ಬೊಲ್ಲೆ ಪೋಂಡ್ ಮಲ್ಲ ಯಾನ್ ಮೂಲ 500 ರೂಪಾಯಿ ಬಾರ್ದಿನ್ ಮರ ಈ ಬೋ ತೂನಾಗ 5 ಸಾವಿರ ಬಾರ್ದಿ. ಅತ್ತಿತ್ತ ಬೊಲ್ಲೆ ಪೋಂಡತ್ತ. ಬೊಲ್ಲೆ ಬೋಡ ಅವಲಿತ್ತಿರ ಪೆರಡಿಂಗ್ ಉಂಡು. ನೇ ಈ ರಾಧೆ ಒಂಜಿ ನರಮನೆ ಗುರ್ತಜ್ಜನ ಕಮನ್ ಮಾಡ್ಬೇಕು ಕುಲ್ಲೆ ಈ ರಾಧೆ. ಗುರ್ತಜ್ಜ ಕಟ್ಟಂడి ಬಾರಿ. ದಾದಪ್ಪ ಮಲ್ಲೆ ಬೆಚ್ಚ ಬೆಚ್ಚ ಇರ್ಬೇಕು ಈ ನಮ್ನೆ ಪಾಡ್ ನಾವಂದೆ ಕುಲ್ಲ ಈರೆ ಸುರು ನೀ ದೆಪ್ಪುಲಿ ಸರಿಯಪ್ಪ. ಈ ವರ ಮಣ್ಪದ ಕುಳ್ಳೋಣ ಮರ ಕಟ್ಟದ ತಿಗಲಾಟ ಬಾರಿ ಆ ಜನ ಓಂಡಿಯ ಓಂಡಿಯ ಓಲರಿಯೇ ಈರ್ ದಾದಾಪುಡಿ ಮುಲು ಆ ರಾಶತೆ ಮಾರೆ ಆಕೆಂಡ ಆಕೆಂಡ ಕೆರೋಡಿರನಿ. ದಾ ಏ ಮಾರಿ ಯಾನಿ ಕೊಂಚ ಪಾತೆರಂಟ ಮಾರೆ ದಾ ನರಮಾನಿ ಪನ್ಬೇಕು ಆಗಿ ಆಯನ ಆಯನ ಒಂಜಿ ಬೇಲೆ ಉಪ್ಪುಂಡಿಯ ಅವೇನು ನಮ್ಮ ಸುರುಕ್ ಮಲ್ಪಗ ಅವೇನು ಬಿಡ್ದು ಕಟ್ಟ ಜುಗಾರಿಂದ ಪೋಂಡ ನಮ್ಮ ಇತ್ತಿನ ಬೇಲೆಲ್ಲ ಕಳೆಯುಂಡಿ ದಾ ನಿಕ್ಕು ಒರಿಯ ಪನ್ಪಿನತ್ತೆ ಮಾತೆರೆಗಳ ಪನ್ಪಿನಿಯ ಬಾಸೆ ಕೆಟ್ಟೆ ಕಟ್ಟಗೆ ಕಟ್ಟಗೆ ಅಣ್ಣ ಕುಲ್ಲ. ಸರಿ ಅಣ್ಣ ಈರ್ ಮಮ್ಮಿನ ಕರೆಕ್ಟ್ ಇನಿ ಅಂಚಾಯ್ ನೆಟ್ಟೆ ಇನಿ ಏರೇರು ಬಯ್ಯನಕಲು ಬತ್ತು ಗಡ್ಡದೆ ಪುಲಗೈ. ಕುಲ್ಲ ಕುಲ್ಲ ಬಲ ಎನ್ನ ಬೇಲೆಗೆ ಮೀನು ಅಡ್ಡ ಬರಡಿ ಮಂಡೆ ಸಮಯ ಜಮ್ಮಿ. ಎಂಚಿನ ಅವಸ್ಥೆ ಮಾರ ಮಂಡೆ ಬೆಚ್ಚ ಹಾಪುಣ್ ಮಾರ ಇಂಚ ಅಂಡ ಇಂಚ ನೆಟ್ಟದಲ್ಲ ಇಂಚ. ಬೊಲ್ಲಿನ ಮದೀನೆದ ಗೌಜಿಯ ಗಂಗುನ ಚಿಲ್ಲಿದ ಅಡಿಗೆದ ವನಸಿಯ. ಬಾರಿ ಬರಿ ಖುಷಿ ಏನೇ ಸೀಡ್ದಲ್ಲಿ ದಾದಮೆ ಸೀಡ್ದಲ್ಲಿ ಬಂದ್ಬೆತ್ತ ದಾದಮೆ ಕೋರಿವಿನ ಕಾದನ ಚಕ್ಕಿ ಎಂಜಾನ್ ಪೈ ಕೋರ್ದ ಕಟ್ಟ ಪೂರ ಎತ್ತೆ ಬಂದು ಅಣ್ಣ ದಾನಮೆ ರೈಡ್ ಅಣ್ಣ ರೈಡ್ ಆಯ್ನಿ ಕೋರ್ದ ಕಟ್ಟ ಕತ್ತುಮೆ ಎನ್ನ ಹಾರ್ಟಿಗೆ ಎಣ್ಣೆ ಮರಲು ಹತ್ತಿರ ಬೊಕ ಎಣ್ಣೆ ಗೊತ್ತಿನಿ ಚೇತನ ಯಾನು ನಿನ್ನ ಫ್ರೆಂಡ್ ಬಂದೆಂದು ಪುಲ್ಸೆ ಕಡ್ದ ಕೊಯ್ ಮದ್ಮೆ ಪೋಯ್ನಿ ನಮ ಗೊತ್ತುಂಡದೆ ಪೋಪುನೆ ವನಸಗಂದು ನಮ ನಮ ಈ ಈ ಅಂದ್ ಯಾನೆ ಅಂಚ పోతే ಅವ್ಳು ಕತೆ ಬೇತೀನಿ. ಎಣ್ಣೆ ಸತ್ಯ ಕತೆ ಈ ಕತೆಗೆ ದಯಪೋಯ್ನಿ ಮಾರ ಹಾಗೆ ಅಂಚತ್ತಿಯ ಅಲ್ಲಿ ಮದ್ಮೆದ ಅಲ್ಲಿ ಮದಿಮೆ ಇಜ್ಜೆ ಬೊಕ ಯಾನ್ ಮದ್ಮೆ ಆಯ್ನಿ. ಕಕ್ಕೆಗೆ ದೀತಿ ನಾನು ಉಪ್ಪುಗು ನಾಯಿ ತಿನ್ನಾಕ ಅತ್ತಿಮೆ ಇತ್ತ ಮದ್ಮೆ ಇದ್ದೆ ಈ ಮದ್ಮೆ ಪಳ್ಳಗ ಮದ್ಮೆ ಓಡೇತೀನಿ. ಆಯ್ ಮೂಜಿ ಕಾಸ್ತಾಯ್ mobile switch off ಮಲ್ದು ಬಲ್ದಿನಿ ಅವಳು ಮಾರ ಇಡೀ ರಂಬರು ಕ್ಯಾದ್ పోతును. ಅಮ್ಮ నువ్వు మదిమే ఓల్డ్ కోడేలు comedy premier league, comedy premier league, comedy premier league. Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers, Automobile Partner Renault, Beverage Partner Nandini, Hospitality Partner Hotel Ocean Pearl, Healthcare Partner KMC, Technology Partner Digital Planet, Green Energy Partner Kumble Solar, Radio Partner Red FM, Fashion Partner Black and Black Fashion Analyst, co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kids and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day to Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College, Ujire, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happiness Chocolatey Bar, Costume Cottage, SP Cinemas and Vedam Arogya Ayurveda Aspatre.